ಅಮ್ಮ హలో కోడలు అంచెనా అండి ఇన్నిలు అంచెనా అండి అంచెనా ఉందుండు మస్తు కిరికిరి ఉందుండు అవే సౌండ్ మస్తు కిరికిరి ఉందుండు ನಿದ್ರಲ್ಲ ಬೈಜ್ಜಿ ಇತ್ತ ಕನನ ನಿಜನಂದು ಅವಲ ಗೊತ್ತಾ ಒಂದು ಇಜ್ಜೆಂಕ್ ಆತ ಕಿರಿಕಿರಿ ಅವನುಂಡು ದಾದಾನ ಮಲ್ಪೋಡು ಮಾರ ನಿಕ್ ಟೆನ್ಷನ್ ಮಾಡ್ಕೊತೀವಿ ರಿಲ್ಯಾಕ್ಸ್ ಅಲ್ಲ ಓಕೆ ಏಪತ್ತಂದಲ್ಲ ಆಫೀಸ್ ಬೇರೆ ಬಿಸಿನೆಸ್ ಏಪರ ಆಫೀಸ್ನೇ ಬೇರೆ ಇವನಿಗೆಲ್ಲ ಕಾಣ್ತದೆ ನಮಗೆ 2 ನಿಮಿಷ ಕೊಡು ಜನಕ್ಕೆ ನಿಂಗೆ ಫೋನ್ ಮಾಡಿ ಓಕೆ ಹಲೋ ಹಲೋ ಹಾ ಪಲ್ಲೆ ಹಲೋ ಅನೇಶ್ ಹಾ ಓಕೆ ಇತ್ತನೆ ಪಿತ್ರಡ ರಪ್ಪ ಪಿತ್ರಡ ಓಕೆ ಓಕೆ ಪ್ರಾಬ್ಲಮ್ ಸೊಲ್ಯೂಷನ್ ತಿಕ್ಕಿನ ಕಂದೆ ಎನ್ನಿ ಓಕೆ ನಾನು ನಿಕ್ಕಿತ ಅಡ್ರೆಸ್ ಕಾರ್ಡ್ ಕೊಡುವ ಓಕೆ ಆಯ್ಕೆ ರಪ್ಪ ರೆಡಿ ಆದ ಅಡ್ರೆಸ್ಗೆ ನಿನ್ನ ಪ್ರಾಬ್ಲಮ್ ಮಾತ್ರ ಸಾಲ್ವ್ ಆಗ್ತದೆ ಓಕೆ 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 ಸರಿ ಸರಿ ಬಾಯ್ ಬಾಯ್ Hi doctor. Yes, please sit down. Thank you. Yes, feel free. Palle. ಚೂರು ತರಬೇನಲ್ಲುಂಡು ಚೂರು ಪಂಡೊಂಜಿ 3 ತಿಂಗಳು ಮುಟ್ಟ ಸಾವನ್ ಇದ್ರೆಲ್ಲ ಬರೊಂದಿಜ್ಜಿ ಮಸ್ತ್ ಸ್ಟ್ರೆಸ್ ಆವೊಂದುಂಡು ಪಂಡಿತ್ತೆ ಇಲ್ಲಡ್ ಪಂಡಲೇರ ನಮ್ಮೊಂದಿಜ್ಜಿರು ತರಬೇನೆ ಪಂಡ ಸರಿ ಮನ್ಪೇರು ಅಣ್ಣಿಂಕ್ ಜಪ್ಪಂದನೆ ಮಸ್ತ್ ಕಿರಿಕಿರಿ ಆವೊಂದುಂಡು ಎಂಜರು ಫ್ಯಾಮಿಲಿ ಟೈಮ್ ಕೊರ್ಪಿಲಕ್ಕಿಜ್ಜಿ ಪಂಡ ವೀಟ್ಲ ಇಂಟ್ರೆಸ್ಟ್ ಇಜ್ಜನ್ಲಾಗ ಆತುಂಡು ಈ ಸಮಸ್ಯೆದ ಬಂದು ಅಂಚ ಬೊಕ ಫ್ರೆಂಡ್ ಪಂಡೆ ಡಾಕ್ಟರ್ ಕನ್ಸಲ್ಟ್ ಮಾಡ್ಕೊಂಡು ಅಂಚ ಅಂಗಡಿಗೆ ಬರ್ತೀನಿ ಒಂದು ಅಲ್ಲೊಂದು ಅವಂತ ಸರಿ ಅವಂತ
ನೀರಿನ ಸಮಸ್ಯೆ ಆಯ್ತೆ ಇಡ್ದಾಲ ಟೆನ್ಷನ್ ಮಲ್ಪಡಂತಿಜ್ಜಿ ಮನಸ್ಸು ರಿಲ್ಯಾಕ್ಸ್ ಇತ್ತನ ಇಂಚ ಮಾತ ಖಂಡಿತ ಆಪಜ್ಜಿ ಜಸ್ಟ್ ಹ್ಯಾಲಿಸಿನೇಷನ್ ಒಂಜಿ ಭ್ರಮೆ ಓಕೆ ಈರೊಂಜಿ 4 ದಿನ ನೆಟೆ ಕೌನ್ಸಿಲಿಂಗ್ ಬರೋಡ ಆಪುಂಡು ಓಕೆ ದಾಲ ಪೋಡಿಜಿ ಫುಲ್ ಕರೆಕ್ಟ್ ಮಂತ್ ಕೊರ್ಕ ಒಂಜಿ ಜಸ್ಟ್ ಹ್ಯಾಲಿಸಿನೇಷನ್ ಐಕೆ ವಿಜುವಲ್ ಹ್ಯಾಲಿಸಿನೇಷನ್ ಇಜಿನ ಆಡಿಟರಿ ಹ್ಯಾಲಿಸಿನೇಷನ್ ಪನ್ಪೇರು ಇದು ದಾಲ ಪೋಡಿಜಿ ಒಂಜಿ 4 ದಿನ ಇರೆಗ್ ನೆಟೆ ಬತ್ತ ಕೌನ್ಸಿಲಿಂಗ್ ಮಂತನ ಪೂರ ಸರಿ ಮನ್ಪಲಿ ದಾಲ ಪೋಡಿಜಿ ಫುಲ್ ಕರೆಕ್ಟ್ ಆಪಾರೆ ಇದು ಒಂದು ಹ್ಯಾಲಿಸಿನೇಷನಾ ಭ್ರಮೆನಾ ಯಾನ್ ದಾದ ಬಂಡಲ ಡಾಕ್ಟರ್ ಕರ್ತಾ ಬುಜಿ ಮಾರೆ ವಾ ಎನ್ನ ಬಂಗೆ ಇರೆಗ್ಲ ಅರ್ಥ ಬುಜಿ ಮಾರೆ ದಾದ ಮಲ್ಪುನು ಹಲೋ ಹಲೋ ಗೋಕುಲ್ ಪಾತಿರ್ನಿ ಯಾನು ಊರಿಗೆ ಬೈದೆ ಇನಿ ಬಯ್ಯ ಅನ್ನ ಕಡೆಗೆ ಬರ್ಪಾವೆ ಇಂಕೊಂಚ ಬಾರಿ ಮಂಡೆ ಬೆಚ್ಚಾತನ್ ಎನ್ನ ಫ್ರೆಂಡ್ ದಾಲ ನಿದ್ರೆನೆ ಬರ್ಪನೆ ಏತು ಸಮಯ చెప్పండి ಇಂಚ ಸೌಂಡ್ ಮಾತಕೇನು ಬನ್ಪೆ ಡಾಕ್ಟರ್ ತೂಪಾಯ ಅಂಡ ದಾಲ ಪ್ರಯೋಜನ ಇಜ್ಜಿ ಮಸ್ತ್ ಕಿರಿಕಿರಿ ಅವನುಂಡು ನಿಗ್ಲೆಗೆ ಲಕ್ಕನೆ ಪೂರ ಡಾಕ್ಟರ್ ನಡೆ ಕೊಂಡ ನಾನು ಹೇಳ್ದಂಗೆ ಒಂದು ಕೆಲಸ ಮಾಡು ಎಂಕಲ್ಲ ನನಗೆ ತಂತ್ರಗಳಿಲ್ಲ ಅಲ್ಲ ತರಿಸ್ಕೊ ಮಾತ ಟೈಮಲ್ಲಿ ಅವನಿಗೆಲ್ಲ ಕೊಪ್ಪುಜಿ ಗೊತ್ತಲ್ಲ ತುಳಂಗಿನ ಪನ್ಲೆ ಬಾಲೆ ಬತ್ತಿನ ವಿಷಯದಾದ ಎನ್ನ ಸಮಸ್ಯೆ ಗುಂಜಿ ಪರಿಹಾರ ಕೊರ್ಲೆ ಯಾನು ಪೂರ ಕೋಟಿಗಳ ಪೋದು ಬತ್ತೆ ಇತ್ತಿನ ಪೂರ ಮಲ್ತೆ ಆಂಡ ಇಂಕ್ ಇಟ್ಟು ಸೊಲ್ಯೂಷನ್ ದಾಲ ತೆಗಿಜ್ಜಿ ಅಂಚ ಲಾಸ್ಟ್ ಗಿರ್ನಡೆ ಬತ್ತೆ ಏತು ಪೂಜೆಗೆ ಏತು ಖರ್ಚಾನಲ್ಲ ಮಲ್ಲೆ ಜನ ಮಲ್ಪೆ ಈ ಸಮಸ್ಯೆ ಅಂತ ಇಂಕೊಂಜಿ ಪರಿಹಾರ ಕೊರ್ಲೆ ತೂಪೆ ತೂಪೆ ಬಾಲೆ ಈ ಬರ್ಪಿನ ಭಂಗ ಬೇತಕ್ಲೆ ಗೋಚರ ಅವನಿನದ ಹತ್ರ ಈ ಮಾನಸಿಕವಾದ ಮಸ್ತ್ ಭಂಗ ಬರೋದಿಲ್ಲ ಮೂಜಿ ಸಾದಿಡು ಎರೆಗಾ ಬಂತು ಪಾಡಿನೇನು ಈ ತತ್ತದ ದೊಂಕುದು ಈತ ಭಂಗ ಬರೋದಿಲ್ಲ ಅಕ್ಕ ಗಗ್ಗರ ಬಾಲೆ ಈ ಅವಿನ ತತ್ತು ಮೋಸಡ್ ಕಡತುಂಡಲ ಅವು ನಿನ್ನನ್ನು ನಿದ್ರೆ ನೆಮ್ಮದಿ ಇಪ್ಪಂದಿಲ್ಲಕ ಮಲ್ತು ಪಾಡ್ದಂಡು ನಿಕುಲು ಪಂಡಿನ ಪರಕೆ ಮದಸ್ದರು ಆಂಡಲ ಹಿರಿಯಕುಲು ನಂಬೊಂದು ಬೈದಿನ ಸತ್ಯಲು ಕೈ ಬುಡ್ಚೇರು ಆ ಕಲ್ಲೂಟಿ ಅಪ್ಪೆ ಇನಿಮುಟ್ಟಲ ನಿನ್ನನ್ನು ಸುಮಾರು ಗಂಡಾಂತರೋಡು ಕಾತೊಂದು ಬೈದೇರು ಕೆಲವೊಂಜಿ ಮಂತ್ರಶಕ್ತಿಲು ನರಮಾನಿ ಪ್ರಾಣಿ ಪಕ್ಷಿಲು ಅತ್ತಂದೆ ದೈವದೇವರೆಲ್ಲ ದಿಗ್ಬಂಧನ ಮಲ್ತು ಪಾಡು ಸರಿ ನೆನಪು ಮಲ್ತೊಲ್ಲ ಕಗ್ಗರದ ಅಜನೆ ಕೇಂಡಲ ನಿಕ್ ನಿನ್ನ ಉಲ್ಲಾಯಿಡು ಒಂಜಿ ಭಕ್ತಿ ಇತ್ತಂಡು ದುಷ್ಟಶಕ್ತಿಲು ನಿನ್ನ ಕೈತಲ್ ಬರಂದಿಲ್ಲಕ ತೂ ಒಂದೇರು ದಾಟು ಆತಿನಿಕ್ ಯಾನ್ ಪರಿಹಾರ ಮಲ್ಪೆ ಈ ಸುರುಕು ಅಪ್ಪೆನ ಸನ್ನಿಧಿಗು ಪೋಡು ಪರಕೆ ಸಂದಾಲ ಅಪ್ಪೆ ಏಪಲ ನಮ್ಮ ಕೈ ಬುಟ್ಪುಜೇರು ಆವೋ ಒಂಜಿರಿ